ಹಾಯ್ ಲವರ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾರೆಗ್ಲ ಇನ್ನಿದು ತಮ್ಮನಿಲ್ ತೊಂದಿಕ್ಲೆಗ್ ಅಂದ ಜಾದಿಪ್ಪು ಇನಿ ರಾಜೇಶ್ ರಕ್ಕನ ಬಾಯ್ಕೆ ಪೋರೆಂಡು ಐಡ್ದುಂಬು ಒಂಜಿ ಕಿನ್ನೆ ಕೆಲಸ ಉಂಡು ಗೈಸ್ ಒಂಜಿ ಕಡೆಗೆ ಪೋರೆಂಡು ಅದಕ್ಕೋಸ್ಕರ ಪಿದಾಡ್ದು ಕುಲ್ಲೆ ಗೈಸ್ ಈ ವಿಡಿಯೋ ತೋಡ್ದುಂಬು ನಿಕುಲ್ ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತಿತ್ತು ಜಡೋನಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಲ್ಲಿ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಂತ್ಲಿ ಅಂಚನೆ ನಮ್ಮ 9990 ಸಬ್ಸ್ಕ್ರೈಬರ್ ಆಯ್ಬೊಕ್ಕ ಒಂಜಿ 10 ಡೇಸ್ ಹಿಡ್ದುಂಬು ಒಂಜಿ ಪೋಸ್ಟ್ ಪಾಡುವ ಲೈವ್ ಬರ್ಪ ಬಂತು ಲೈವ್ ಬರ್ಪ ಎಂಕುಲು ಇನ್ನಿತ ದಿನದ ಬ್ಲಾಗ್ ಒಂಜಿ ಸ್ಟಾರ್ಟ್ ಮಾಡ್ಬೋಗತ್ತೆ ಗೈಸ್ ಎಂಕುಲು ಪೋಸ್ಟ್ ಪಾಡ್ದಿತ್ತೆ ಒಂಜಿ ಈ ವಿಡಿಯೋ ಬರೋದು ಒಂಜಿ ಪೋಸ್ಟ್ ಪಾಡ್ದಿತ್ತ ನಿಕುಲು ಒಂಚಿನ ಟೈಪ್ದ ವೀಡಿಯೋಸನ್ನು ಲೈಕ್ ಮನ್ಪುವರ್ ಬಂದು ನಿಕುಲು ಮಸ್ತ್ ಓಟ್ ವರ್ಕ್ ಬೈದಿನ ಎಂಕ್ಲಿಗೆ ಡೈಲಿ ರುಟೀನ್ ಪಾಡ್ಲಿ ಸಾನ್ವಿನ್ ಒಟ್ಟಿಗೆ ಪಾಡ್ಲಿ ಕಪಲ್ಸ್ ರುಟೀನ್ ಪಾಡ್ಲಿ ಅಂತ ಬಂದು ಗೈಸ್ ನಿಕ್ಲಿಗೆ ನಾನು ಈ ವಿಡಿಯೋಡ್ ಒಂಜಿ ಕ್ಲಾರಿಫೈ ಮಂತೊಂದುರ್ಲೆ ದಾತ ಪಂಡ ನಮ್ಮ ಚಾನಲ್ದು ನಿಕ್ಲೆಗೆ ನಾನು ಇನ್ಫಾರ್ಮೇಟಿವ್ ವೀಡಿಯೋಸ್ಲ ಬರ್ಕೊಂಡು ಅಂಚನೆ ಡೈಲಿ ರುಟೀನ್ಲ ಆಡ್ ಆವನ್ ಪೋಪುಂಡು ಒಂಜ ಡೈಲಿ ರುಟೀನ್ ಸುರುಪುಂಡು ಇಜಂಡ ಬೊಕ್ಕಪ್ಪುಂಡು ಒಂಜ ಇನ್ಫಾರ್ಮೇಟಿವ್ ವೀಡಿಯೋಸ್ ಸುರುಪುಂಡು ಇಜಂಡ ಬೊಕ್ಕಪ್ಪುಂಡು ಒಂದು ವಿಷಯ ನಿಕ್ಲೆ ಕ್ಲಾರಿಫೈ ಮನ್ಪರೆ ಪನೊಂದುಲ್ಲೆ ಆತೆ ಬಣ್ಣ ಎನ್ನ ವಿಡಿಯೋನ ತಗೊಂಡು ಪುನಃ ಪ್ರತಿ ಒಂಜಿ ಸಬ್ಸ್ಕ್ರೈಬರ್ ನಾಕುಲ್ಲ ಪ್ರತಿ ಒಂಜಿ ನಮ್ಮ ಫ್ಯಾಮಿಲಿ ಮೆಂಬರ್ಸ್ ನಾಕಲ್ಲ ಗೊತ್ತಿಪ್ಪು ಖಾಲಿ ಆನೆ ಐತ ಬಗ್ಗೆ ಮಾತ್ರ ಪನೊಂದಿಪ್ಪುಜಿ ಒಂಜಿ ದದಾಂಡ ಲೈಕ್ ಒಂಜಿ ಆ ದಿನದ ರೂಟೀನಿನ ಅವಡು ತೆಂಗುಲು ಒಳ್ಳ ಪಿದೇ ಪೋಯಡ ಪಿದೇ ಪೊಪ್ಪಿನ ಪೂರ ಆ್ಯಡ್ ಮಂತೊನ್ನು ಎಂಗಲು ಗೈಸ್ ತೆಂಗಲು ಸಾನ್ವಿನ್ ತೂಲೆ ಏಯ್ ಸಾನ್ವಿ ಗೈಸ್ ತೂಲೆ ಸಾನ್ವಿ ಖಾಲಿ ಒಂಜಿ ಪಜೆಟ್ ಗೊಬ್ಬೊಂದುಲ್ಲೇರು ಪಜೆಟ್ ಕೊಕ್ಕು ಕಗು ಏ ಬೋಲೇರು ಬಲೆ ಅಲ್ಲೇರು ಬಲೆ ಏ ಬಂಗಾರ ಏಯೋ ಸಾನ್ವಿಯೇ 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 ಅಬ್ಬ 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 ಯಾನ್ ಇಂಚಿನ ಪಾತ್ರ ರೀತಿಲಕ್ಕನೆ ಸಾನ್ವಿನ ಕೆಲಸ ಸ್ಟಾರ್ಟ್ ಮಂದೇರಾರು ಯಾ ಬಜೆಟ್ ಮಂತಿತ್ತೆ ಸೀದಾ ನೆಲಕ್ಕೆ ಬತ್ತೇರು ಅಂಚ ಶಮ್ಮ ಏಯ್ ಸಾನ್ವಿ ಕೂಚಲೆ ಬಲೆ ಕೂಚಿಲೆ ಅಂಚ ಕೂಚನು ಬಲೆ ಕೂಚಿಲೆ ಬಲೆ ಅಂಚ ಕೂಚಡು ತುಲೆ ಕಾಯಿಸಂಗಲ್ಲ ಸಾನ್ವಿ ಇತ್ತು ಅಂತ ಕರೆಕ್ಟ್ ಅದಕ್ಕುಲ್ಲಾರೆ ಟ್ರೈ ಮಲ್ತದೇರು ನಾನು ಒಂದು ಬ್ಯಾಲೆನ್ಸ್ ಅವಡಾತೆ ಒಂಚೂರು ಪಿರ ಮಾಲುವೋಲು ಬಟ್ ಅಲ್ಲೇ ಬುರಿಯರು ದಾಲಾತುಜಿ ಗೈಸ್ ಜೋಕುಲು ಅಂಚ ಏಚ್ಚಮ್ಮ ದಾಲಾತುಜಿ ನನ್ನ ಏತು ಬುರ್ರಿಂಡು ಗೈಸ್ ಇಂಚಿನ ಜೋಕುಲು ಪೂರ ಬೂರಿಯರ್ಡ ಆ ಓ ಪನ್ನೊಚ್ಚಿ ನಾರ್ಮಲ್ ಆಗಿ ಪೇರೆಂಟ್ಸ್ಗೆ ಬರ್ಪುಣೆ ಎಂಜನ್ ಪೇರು ಜೋಕುಲು ಬೂರ್ನಾಗ ಬಾ ಅಂತ ಕಲ್ಕೊನ ಬಂದ ಐಕ್ಲೆ ಜೋರು ಪೋಟಿಗೆ ಹಾಕೊಂಡು ಅಂಚಪುರ ಮಲ್ಪರೆ ಪೋರೆ ಬಲ್ಲಿ ನಮ್ಮ ಬಲ್ಲೆ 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 ಬನ್ನು ಬಾ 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 ಮಪ್ಪಲೆ ಎಂಚ ಬಾ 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 ತಾಂಬಾ ತಾನ್ ಬಾ ತಾನ್ ಬಾ ತಾನ್ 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 ಬಾ ಬಲ್ಲಮ್ಮ ಬಲೆ ಬಲೆ ಗಾಯ್ಸ್ ಇತ್ತು ಒಂಜಿ ಪೋಡ್ದು ಒಂಜಿ ಕುಡುತ ಚಟ್ನಿ ಅವಡು ಗಾಯ್ಸ್ ಕುಡುತ ಸಾರು ಮಲ್ದ್ವೆ ಬಟ್ ರಾತ್ರಿ ಎಂಕುಲು ಬಂದಾಗ ಅವು ಒಂಥರ ಆದಿಪ್ಪುಂಡು ಕೊಂಚ ಚಟ್ನಿ ಒಂಜಿ ಫ್ರಿಜ್ಜಿನ ಮಲ್ ತಿಂಡ ಅದೆಲ್ಲ ಪ್ರಾಬ್ಲಮ್ ಇಜ್ಬೇಕಾರೆ ಅಪ್ಪಲ್ಲ ಹಾಕೊಂಡು ಅದಕ್ಕೋಸ್ಕರ ಕುಡೋನು ಒಂಚೂರು ಪತ್ತೊಂದಿಲ್ಲ ನಾನು ರಾಜರು ಬರೋ ಟೈಮ್ ಉಂಡತೆ ಅದಕ್ಕೋಸ್ಕರ ಮಾತಿರ್ಲ ಪಿದಡೋಡು ತುಂಬು ಪೂರ ಬಂದು ಬೇಲೆ ಮಲ್ತೀಪೇರಿ ಎನ್ನ ಉಲ್ಟಾ ದಾದ ಪಂಡ ಸಾನಿಲ್ಲ ಹಾಕೋದೋಲು ಯಾನು ಪಿದಡೋಡೆ ಹಾಪುಂಡು ದಾಪಂಡ ರಾಜರು ಬತ್ಬೇಕು ಟುಕ್ಕ ಬೋರೆ ಹಾಪುಂಡು ಅಂಚ ಅದಕ್ಕೆ ಒಂಜಿ ರಪ್ಪ ರಪ್ಪ ಒಂಜಿ ಕುಡುತ್ತ ಚಟ್ನಿ ಮಂತದ್ದು ನಮ್ಮ ಪಿದಡ್ಗ ಗೈಸ್ ರಾಜರು ಬತ್ತೇರ್ದುಲೆ ರಾಜರು ನಂದು ಬೇಲದ ನಡುಟ್ ಬತ್ತೀರಿ ಎಂಚಿತ ಪೋಡೆ ಆಪ್ಷನ್ ಯೂನಿಫಾರ್ಮ್ ಡುಲ್ಲೇರು ದಾಪಂಡ ಆರು ಬತ್ತದು ನಾನು ಇಲ್ಲ ಚೇಂಜ್ ಮಂತದ್ದು ದಾಪಂಡ ಹೊರ ಸೈಟ್ ಪೋಡ್ ಹಾಪುಣತಿ ಬೊಕ್ಕ ಏತ್ ಪೋಡ್ತಿಲ್ಲ ನಮ್ಮ ಎಂಜಾಯ್ ಮನ್ಪೋಲಿ ಬಾಯ್ಕೆ ದವ್ಲು ಅಂಚ ಅದಕ್ಕೋಸ್ಕರ ಹೊರ ಬೇಗ ಪೋದ್ ಬತ್ತೇರು ಏನಂತೇರಿ ದೇವಸ್ಥಾನ ಕೊಂಚ ರಪ್ಪ ಪೋದ್ ಬರ್ತದೆ ಕುಡಜಿನ ಮೀತೆ ಅಂಚದಲ್ಲಂಜಿ ಕುಡರ ಮೀಯೋಡ ಹಾಪುಂಡು ಮಾತ್ರ ಇತ್ತೆ ಅಡೆ ಪಿದಾಡೋಡು ತುಂಬು ತೂಕೆ ಪೋಯಿತ್ತೆ ದೇವಸ್ಥಾನೋಡು ಓಲ್ ದೇವಸ್ಥಾನ ಪೋಪ ಅಂದು ತೂಲೆ ಅಂದು ಮುಟ್ಟದನ ದೇವಸ್ಥಾನ ರಪ್ಪ ಪೋಡ ಹಾಪುಂಡು ಯಾಕೆ ಶಾನ್ ಬಬ್ಲ ಕೂಚಿದೇರು ಆರಾಮೇರೆ ತುಪ್ಪೇರ ಅತ್ತೆ ಎದುರು ತುಪ್ಪೇರು ಗೈಸ್ ಎಂಗುಳಿತೆ ಬತ್ತ ಟೆಂಪಲ್ಗೆ ನಮ್ಮ ಮುಟ್ಟದನೆ ಕಾಳಿಕಾಂಬ ದೇವಸ್ಥಾನ ಒಂದು ಕಾಳಿಕಾಂಬ ದೇವಸ್ಥಾನ ಬರಬಹುದು ಪಿರಾ ನಮ್ಮ ರಾಜೇಶ್ವರ ಅಕ್ಕನ ಇಲ್ಲಾಗ ಬತ್ತ ನಮ್ಮ ಅಕ್ಕ ರೆಡಿ ಆವೊಂದುಲ್ಲೇರು ತುಲೆ ಮಸ್ತ್ ಕ್ಯೂಟ್ ತೋಜೊಂದುಲ್ಲೇರು ಮಾತ್ರ ಗೊಂಬೆ ಅಂತೂ ಇಲ್ಲ ಕಾವೊಂದುಂಡು ಎಂಕ್ಲೆಗ್
ಅಂಚ ರೆಡಿ ಆದಿತ್ತೇರಾರು ಎಂಕಲ್ ಬಂದಾಗ ಪೂ ಸೀರೆ ಪೂರ ಕೊಡ್ದಾದಿತ್ತು ಒಂಚೂರು ಲೇಟ್ ಆದಿತ್ತೇನೆ ಅಂಚ ಅದು ಆರು ರೆಡಿ ಆವಡಾಂಡ್ ಇಜ್ಜಿನ ಪೂ ಸೀರೆ ದಟ್ಟ ಕೊರಪಿನ ಟೈಮಿಗೆ ಇಪ್ಪೋಡು ಬಂದಿತ್ತಂಡು ಆಯ್ಜಿ ಯಾನ್ಲ ರೆಡಿ ಆತೆ ಅಂಚ ಆಯ್ತು ಎಂಕಲು ಹಾಲು ಪೋಡು ಇದೊಡ್ತು ಇಲ್ಲಾಡಿತ್ತ ಎಂಕಲು ಆರ್ನ ಅಂಚ ಅದು ಯಾನ್ಲ ಮೂಲೆ ಬತ್ತದ ರೆಡಿ ಆಯ್ನಿ ಬಂಡ ಸೀರೆ ಪೂರ ಮೇಂಟೈನ್ ಮನ್ಪರೆ ಆಪುಜಿ ಅದಕ್ಕೋಸ್ಕರ ಆರ್ನ ಇಲ್ಲ ಬತ್ತದೆ ಸಾರಿ ಪೂರ ತುತ್ತುದು ಪೂರ ಪೋಯ್ನಿ ಸಾನ್ವಿನ್ ತುಲೆ ಸಾನ್ವಿಲ ರೆಡಿ ಆತಿರ್ ಮಾತ ರೆಡಿ ಆದ್ ನನ್ನ ಹಾಲ್ಗೆ ಒಂಜಿ ಪೋಡು ಗೈಸ್. ಹಾಲಿಗೆ ಬತ್ತ ಗೈಸ್ ಎಂಗುಲು ಅಮ್ಮ ಆಲ್ರೆಡಿ ದುಂಪು ಓದಿತ್ತೇರು ಬಟ್ ರಾಜೇಶ್ವರಿ ಅಕ್ಕನ ಒಂಜಿ ಲತ್ತೊಂದು 6 ಪೋದಿತ್ತೇರು ಇದ್ರು ಅಂಚದ ಎಂಕುಲು ಯಾನ ಅಮ್ಮ ಬಗ್ದಿ ಪೂರ ಪಿರವಡು ಬತ್ತ ತುಲಿ ಅಕುಲು ಪೂರ ದಿವೊಂದಿಲ್ಲೇರು ಒಂಜಿ ಮಾತ ಚಕ್ಕುಲಿ ಒಬ್ಬರು ಪುಣತೆ ಸೊ ದಿವೊಂದಿಲ್ಲೇರು ಅವೇನು ಮೂಲದಲ್ಲೇ ಸಾನ್ವಿಗೆ ಮಸ್ತ್ ಜೋರು ಸೆಕೆ ಅಂತು ಯಾಕೋಸ್ಕರ ಅಂತ ಕಿರಿಕಿರಿ ಬಂತದಿತ್ತಲ್ಲ ಅಲ್ಲಿ ಪೂಲ ಯಾಕೋಸ್ಕರ ಮೇಲೆ ಒಂಚೂರು ಇಂಚಿಲ್ಲ ತೊಂಬತ್ತಿತ್ತೇರು ಅಂಚ ತೋಂದುಲ್ಲು ಸಾತ್ ಮೋನಲ್ಲಿ ಬಿಡು ತೋಜೊಂದುಲ್ಲ ಬಾಲ್ಯಗೆ ಅಂಚ ಸರಿ ತುಂಪುನು ಏರ್ ಪೂರ ಬೈದೇರು ಅಂತ ಬಂದು ಮೂಲು ಎನ್ನ ಅಣ್ಣನಲ್ಲ ಅಕ್ಕನಲ್ಲ ಅಂಚಿ ಫೋಟೋಶೂಟ್ ಒಂದುಂಡು ತೋಂದು ಪರ್ಣಿಗಳು. ಮೂಲು ಅಜ್ಜೇರು ಪತ್ತೊಂದು ತಿರ್ಗಾರೆ ಪೋಯರು ಎನ್ನ ಮೆಗ್ದಿ ಮಕ್ಕರ್ ಮತ್ತೊಂತೋಳು ಲೈಂಡ್ ಕುಲ್ಗ ಒರಿಯೊರಿಲ್ಲ ತೊಂಪೋಯಿ ಬೊಕ್ಕ ಆಯ್ನ ಕುಲ್ ಬತ್ತು ಫಸ್ಟ್ ಕುಲ್ಗ ಬಂದು ಅಂಚ ಮಕ್ಕರ್ ಇತ್ತಂಡೆ ನಾನೈತೆ ನೆಕ್ಸ್ಟ್ ಮೂಲು ನಮ್ಮ ಆರತಿ ಮಂತ್ ಬರಕ್ಕೆ ಉಂಟು ಅದಕ್ಕೋಸ್ಕರ ಎಂಗಳು 3 ಜನ ಆರತಿ ಮಂತೊಂದಲ್ಲ ಅರೆಗೆ ಮೂಲಿತೆ ಫೋಟೋಶೂಟ್ ರಾಜೇರು ಆ ದಿನ ಮಸ್ತ್ ಫಂಕ್ಷನ್ ಗೈಸ್ ಅಂಚ ಅದು ರಾಜೇರು ಕೊಂಚ ರಡ್ಡು ಮದ್ಮೆಗೆ ಹೋದು ವಿಶ್ ಮಲ್ತ್ ಬತ್ತಿತ್ತೇರು ಅಂಚದ ಒಟ್ಟು ಫೋಟೋ ತೆಪ್ಪರನೆ ಆದಿತ್ತಜಿ ಪೂರ ಬಳಸದಾರ್ನ ಒಣಸು ಪೂರ ಆಯ್ ಬೊಕ್ಕದ ಈ ಲಾಸ್ಟ್ ರಂಜಂಗುಲು ಇಂಚ ಫೋಟೋ ತೆತ್ತೀನಿ ಯಾನ ಅಮ್ಮ ಪೂರ ಆಲ್ರೆಡಿ ದೆತ್ತಾದಿತ್ತಂಡು ಫೋಟೋಸ್ ಬಟ್ ರಾಜೇರು ಇತ್ತಿಜೇರು ಸಾನ್ವಿಲ ಜೊತ್ತಿತ್ತೇರು ಸಾನ್ವಿಗೆ ಗಟ್ಟಿನಿದ್ರೆ ದಪಂಡ ಹರಿಗೊಂದು ಲೈಟ್ ಜ್ವರ ಬರೋಂದಿತ್ತಂಡು ಅಂಚದ ಜೈದಿನಾಲ್ ಅಂಚ ಜೈದಿನಾಲ್ ಲಕ್ಕದಿನ ಇಜ್ಜಿ ರಾಜರ ಬತ್ತಿ ಬೊಕ್ಕನೆ ಲಕ್ಕಿನಾಲ್ ಅಲ್ಲಿ ನಾನು ಚೂರು ಪಿದೈ ತಿರ್ಗಾಗ ಬಂದು ಹಾಲ್ದ ಒಂಜಿ ಪಿದೈದ ದಾದ ಮಾತ ಉಂಡು ತುಲೆ ಅವ್ನು ಪೂರ ತೋಜ ಒಂದಿತ್ತೆ ಮಸ್ತ್ ಖುಷಿ ಆವಂತುಂಡು ಗ್ರೀನರಿಯೇ ಇತ್ತಂಡ ಅವ್ಲು ಮಸ್ತ್ ಅಂಚದ ಶೋಕ ಆವಂತುನಲ್ಲಿಗ್ಲ ತೂವಾರೆ. ನನೈತೆ ಮೂಲು ಲಾಸ್ಟಿಗೆ ಒಂಜಿ ಮಟ್ಟೆಲ್ ಜಿಂಜವನ ಶಾಸ್ತ್ರ ಉಂಡತೆ ಅದಕ್ಕೋಸ್ಕರ ಮಾತ ರೆಡಿ ಮಂತೊಂದುಲ್ಲೇರೆ ಅಂಚ ಗೈಸ್ ಒಂದು ವೀಡಿಯೋ ಬನ್ನಾಗ ಒಂಚೂರು ಲೇಟ್ ಆಂಡ್ ಅಪ್ಲೋಡ್ ಅನ್ನನಾಗ ಲೇಟ್ ಆಂಡ್ ದಬಂಡ ಒಂತ ಬಿಸಿ ಆಂಡ್ ಅಂಚ ಅದು 2 ದಿನ ಲೇಟ್ ಅನ್ ಗೈಸ್ ಸಾರಿ ಒಂಜಿ ಇಂಕುಲು ಲೇಟ್ ಅಪ್ಲೋಡ್ ಮಲ್ತಿನೆಕ್ ಸರಿ ಗೈಸ್ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದೆನ್ವೆ ಗೈಸ್ ಇಷ್ಟ ಆದಿತ್ತಂಡ ಒಂಜಿ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಏಪಲ ಇಂಚನೆ ಮೋಕೆ ಮತ್ತೊಂದು ಪ್ಲೇ ಗೈಸ್ ಟಾಟಾ ಬಾಯ್.